ಹಾಯ್ ನಮಸ್ತೆ ಮಾತೆರೆಗ್ಲ ಮಂಜುಳ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಯಾನ್ ಸಂಡೇದ ವ್ಲಾಗ್ ಸ್ಟಾರ್ಟ್ ಮಲ್ದೆ ಅಂಚನೆ ವೀಡಿಯೋ ಫುಲ್ ತೋದು ಪ್ಲೀಸ್ ಮಾತೆರ್ಲ ಸಪೋರ್ಟ್ ಮಲ್ಪಲೆ. ಇಂಗೆಂತು ವೀಡಿಯೋಡು ವ್ಯೂಸ್ ಎಂತು ಮಸ್ತ್ ಡೌನ್ ಆವೊಂದು ನೆಟ್ ನಿಂಗಲ್ಲ ಸಪೋರ್ಟಿಂಗ್ ಮಸ್ತಿ ಬೋರ್ಡಿಂದು ಪನೊಂದುಲ್ಲೇನು ಅಂತೂ ವೀಡಿಯೋಗೆ ಎಡ್ಡೆ ವ್ಯೂಸ್ ಬತ್ತಂಡ ನಮಕ್ ನನಾತ್ ವೀಡಿಯೋ ಮಲ್ಪರೆ ಒಂಜಿ ಪ್ರೋತ್ಸಾಹತಿಕ್ಕಿಲ್ಲ ಕಾಪುಂಡು. ಈಗ ಚಿನ್ನದ ಮರ್ದು ಕೊರಂದೆ ಮಸ್ತ್ ದಿನ ಅಂಡ್ ಐಕಿ ನೀವು ಓಮದೊಟ್ಟುಗು ಚಿನ್ನದ ಮರ್ದು ಕೊರ್ಕಂದು ಯಾನ್ ಪಂಡ 15 ದಿನ ಕೊರ ಕೊರ್ಪೆ ಅಂಚ ಮರಣ ಥರ ಕೊರೆ ನೆನಪಾಯ್ಜೆ ಅಂಚ ಇನಿ ಕೊರ್ಕಂದು ಬೊಕ ಜಾಸ್ತಿ ದಿನ ಪೋಂಡ ಬೊಕ ಆಗಲೆಗ್ ಚಿನ್ನ ಜಾಸ್ತಿ ಆಯ್ತು ಬೊಕ ಜ್ವರಲ್ಲ ಬರೋ ಸಾಧ್ಯತೆ ಉಂಡು. ಆನೆಯವರ ಸಾನ್ನಿಧ್ಯ ಕಂಚನೆ ಆತನು ಅಂಚಿನಿ ಅಂಜಿ ಕೊಡ್ದು ಬಿಡ್ಕಂದು ಮರ್ತು ಮಲ್ತಾನ ಇದೆ ಒಯ್ತು ಬಾರ ಅಂಚ ಕಾರನೆಜ್ಜಿ ಅಕ್ಕ ಪಡ್ದಾಂಡ ಐತೆ ದುವಿನ ಪರ್ರಂಡಿತ್ತೆ ಮರ್ದು ಯಾನು ಕೃಷ್ಣ ಮಟ್ಟಾಡ್ದು ಜೋಗಪ್ಷನ್ ಅಂಗಡಿ ಹಿಡ್ದು ಕನ್ಪಿನಿ ಚಿನ್ನದ ಮರ್ದು ಅಂಚ ಓಮದ ಕಸೈಡ್ ಇವನ್ ಚಿನ್ನದ ಮರ್ದು ಕೊಂಡ ಬಾರಿ ಲಾಯ್ಕ್ ಹಾಕೊಂಡು ಚಾರ್ಲಿ ಚಪ್ ಇತ್ತೆ ದುವಿಗಿತ್ತೆ 3 ವರ್ಷ ಬಂದಾಂಡ 4 ಟ್ಯಾಬ್ಲೆಟ್ ಪಾಡ್ರೆ ನೆಕ್ ಕಣ್ಣ ಒಂಜಿ ಜಾಸ್ತಿ ಪಾಟಿಗೆ ಅಂಚ ಯಾನಿತ್ತೆ 4 ಮಾತ್ರೆ ಪಾಡ್ರೆ ಒಯ್ತು ಪಾರ್ಲೆ ತುಳಿತಿ ದುವಿ ಬಾರ್ಪೆ ತುಲೆ ಒಯ್ತು ಪಾರ್ಲೆ ಏ ಖಾಲಿಯಾ ವೆರಿ ಗುಡ್ ದುವಿ ವೆರಿ ಗುಡ್ ಬೇಲೆನ್ ತೂಲೆಡ್ ಕಜ್ಜ ಬರ್ತೆ ಐತೆ ಪಿದೇಡ್ ಜಾಲ್ ಅಡ್ಪು ಎಂದೆನ್ಯ ಒರ ಇತ್ತೆ ಬೊಕೆನ್ಯ ನನಗ ಜಾಲಗ್ ನೀರ್ ಪಾಡ್ದು ಎಕ್ಕುವೆ ಪಂದ್ ದಯಪನ್ನಗ ನಾಯಿಲು ಬುಡ್ಡಿಯಡ ಮಸ್ತ್ ಗಲೀಜ್ ಮಲ್ಪು ಇಡೀ ಜಾಲ್ಡ್ ಪೊಯ್ಯ ಕಂತು ಪಾಡ್ವೆರ್ ನಾಯಿಲು ಮಾತ ಅಂಚಾದ್ ಯಾನ್ ಜಾಲಗ್ ಇತ್ತೆ ನೀರ್ ಪಾಡ್ದು ದೆಕ್ಕೊಂದುಲ್ಲೆ ನೀರೆಂತು ಫಾಸ್ಟ್ ಬರೋದುಂಡು ಪಂಪ್ದ ಹೊರ ಉಪ್ಪುಜಿ ಅಂಚ ಅದು ಬರ್ನಾಗ ಒಂಜಿ 3 ದಿನ ಕೊರಾಂಡಲ ಜಾಲಗು ನೀರು ಪಾಡೋದು ಉಪ್ಪುಯನ ಡೈಲಿ ನೀರು ಪಾಡ್ರೆಗ್ಲ ಅವ್ಲು ನೀರ್ದ ಮಿನಿಟ್ ಜಾಸ್ತಿ ಬರ್ಪುಂಡು ಐಟ್ ಬೊಕ್ಕ ಅಂಚ ಐತೆಂತೆ ನೀರು ನಮಕ್ ಲಾಯ್ಕ್ ಬರ್ರೆ ಪೋದಂತೆ ನೀರ್ದ ಬಿಲ್ಲುಲಂತೆ ಜಾಸ್ತಿ ಬರೋದುಂಡು ಅಂಚ ಅದು ನೀರನ್ನು ನಮ್ಮ ಇತ್ತೇನೆ ಅಂತ ಕಮ್ಮಿ ಮಲ್ತಂಡ ಅಂತೆ ನಮಕ್ ಅರೆಗಲ್ಲಡ್ ನೀರ್ದ ಅವಶ್ಯಕತೆ ಮಸ್ತ್ ಉಪ್ಪುಂಡು ದೊಂಬುಗಂತೂ ಅಂಚದ್ಯಾನ್ ಏಪಲ ದೆಕ್ಕುಜಿ ಏಪಲವರ ಜಾಲಗ್ ನೀರು ಪಾಡ್ದು ದೆಕ್ಕುವೆ ಅಂಚ ಇನಿ ಇಲ್ಲಡ್ ಗಡಿಯಾರ ಬಡಕೈದ ದೇವೇರ್ನ ಕೆಲಸ ಅಂಚ ಅದು ಐತ ಕೆಲಸಗ್ ಇಲ್ಲಗ್ ಜನಲ ಬರ್ಪೆರ್ ಅಂಚ ಏರ್ಲ ಬರ್ನಾಗ ಇಲ್ಲಿ ಗಲೀಜಿಪ್ಪರ ಬಲ್ಲಿಂದು ಅಂಚ ಎನ್ನ ಕಾಂಡೆ ಅವರತ ಬೇಲೆ ಅದು ಬೊಕ್ಯಾನ್ ಮೀದ್ ಗಡಿಯಾರದ ನೆಕ್ ವನಸ್ಗ್ ನುಪ್ಪುಗು ನೀರು ದೀನ್ಯಾನ್ ದಯಪನ್ನ ಬಯ್ಯಡ್ ಅಂತೆ ಸೈತಿನಾಗ್ಲೆ ನುಪ್ಪು ಗೆತ್ತಿ ಬರೋಂಡ ಐಕೋಸ್ಕರ ಅಂಚ ಉಲೈಡ್ ಮೇರೆ ಕಜವ ಮಾತ ಅರ್ತದು ಪಾಪ ಒಚ್ಚೊಂದುಲ್ಲೆರ್ ಅಂಚ ಮೇರಿನಿ ಅಂತೆ ಸುಮಾರು ಎಂಕೆ ಹೆಲ್ಪ್ ಮಲ್ತೊಂದುಲ್ಲೆರ್ ಅಪರೂಪನೆಲ್ಲ ಒಚ್ಚೊಂದುಲ್ಲೆರ್ ಅಪರೂಪಗೆ ಎಂಕಲು ಮದ್ವೆ ಹಿಡ್ದು ಪಜ್ಜಾರಿ ದಿನ ನಿತ್ತೀನಿ ಬೊಕ ಮದ್ವೆ ಬಕ್ಕೊಂಡತೆ ದೈಪಾಜಿನ್ಪಿ ಅಂದಂತ ತುಂಬ ಪಜ್ಜಾರಿ ಮಂಗೆ ತಿನ್ಬಿಡದೆ ಅಂಚೆ ಅಂತೀನಿ ಕಟ ಮಾಡ್ತಿರಲ್ಲ ಕೊಂಟು ಮಾತಾಡ್ತದಾನು ಕೊಂಟು ಲುಂಬರೆಗಾರ್ ಲುಂಬೇರು ಅಂಚೆತ್ತ ದೇವ್ರ ದೀಪ ಪಾಡ್ರು ದೇವರ ದೀಪ ಪಾಡ್ದಾಂಡ್ ಇನಿ ಒಂಜಿ ಕಾಂಡದ ದೀಪ ಒಂಚೂರು ಲೇಟ್ ಅಂಡ್ 11 ಗಂಟೆ ಕರಿಂಡು ಮೀನು ಕಂದೇರಿತ್ತೆ ಏನು ಮೀನು ಕಂದೇರು ತುಲಿ ಬನ್ನಿ ನೀ ಬೆರಕಿ ಮೀನು ಕಂದೀರು ಮಧ್ಯಾಹ್ನ ಒನಸ್ಗ ಹೊಡತ ಬೊಕ ಬಯ್ಯಡ್ ಬಲಸ್ತಿ ಬರಗ್ಲ ಅಂತ ಗೆತ್ತಿ ಬರುಂಡು ಅಂಚ ಬೆರಕಿ ಮೀನು ಸಾರು ಮಲ್ಪುಗ ಬಂದು ತುಲೆ ಐಟ್ ಒಂತೆ ಮೀನು ಗೆತ್ತಿತ್ತೇನೆ ಮಾತ ಮೀನಿನ ಬೊಚ್ಚಿನಿ ಎಂದು ಕೋರಿದ ಕಜಿ ಪುಪ್ಪುಂಡು ಕೋರಿದ ಸಾರು ಸುಕ್ಕನೇ ಗೊತ್ತುಜಿ ಅಗುಲು ಬತ್ತಿ ಬೊಕ ಸುಕ್ಕ ಮಲ್ಪೇರಿ ನನ್ಗೆ ಗೊತ್ತುಜಿ ಇಂಕ ಬೋಡಾಣ ಮಲ್ಪುನ ಅಂಚ
ದಾದನ ಗೊತ್ತುಜಿ ಪಾತೆರ್ನಾಗ ದಂಬತ್ತಿಲಾಗ ಹಾಪುಂಡು ಜಾಸ್ತಿ ಬೇಲೆ ಮಲ್ತದೆ ನನಗೆ ಗೊತ್ತುಜಿ ಪಾತೆರಿಗೆ ಹಾಪುಜಿ ದಂಬತ್ತಿಲಾಗ ಹಾಪುಂಡು ಒಂಜಿ ಜನ ಇಂಕ್ ಸಜೆಸ್ಟ್ ಮಲ್ದಾರ ಸೊ ಅಂಚವರ ಮಲ್ತು ಉಪಯಾನ ಇದು ಲಾಗ್ ಮಲ್ಪರೆ ತಂಚಿರಾಗ ಒಂಚೂರು ಜನಕ್ಕನ ದೃಷ್ಟಿ ಪೂರ ಸಾಧ್ಯ ಉಂಡಿರಿ ಇಂಚಿಂಚ ಮಲ್ಪಲೆ ಅಂತೀರು ಥ್ಯಾಂಕ್ಸ್ ಇರ್ ಪನ್ನೀಕ್ ಮಲ್ಪ ಆ್ಯಂಡ್ ಮಲ್ಪರೆ ಪುರ್ಸೋತ ಆಪುಜಿ ನೆನಪು ತುಂಬ ಆಪುಜಿ ತುಲೆ ನೀ ಮೀನೇನ ಕಂದಿರ್ತುಲೆ ಬೆರಕೆ ಮೀನು ಏನ ಕಾಂಡಾಯಿ ಐಡ್ ಬೊಕ್ಕ ಅವೇ ಕಾಂಡಾಯಿ ಒಪ್ಪುನ ಜಾಸ್ತಿ ಬೆರಕೆ ಬಣ್ಣ ಕಾಂಡಾಯಿ ಒಪ್ಪುನು ಮಕ್ಕ ಈ ಒಂಜಿ ಎಲ್ಲೆಲ್ಲೆ ಮೀನೆಲ್ಲ ತುಲೆ ಒಂದು ಪಾಪ್ಲೇಟ್ ಲಾಕ ಇತ್ತಿರ ಮೀನು ನೆಕ್ ಏನನ್ಪಿರ ಗೊತ್ತುಜಿ ಇಂಚ ಒಂಜಿ ಮೀನುಂಡು ಸಾರು ಮಲ್ಪರೆ మీరొంజి ಒರೆಸುದ ಬಸ್ಸುದ ಅರ್ಥದ ಪುರ ಮಲ್ತಿರಪ್ಪ ಇನ್ನು ಸುಮಾರು ಬೇಲೆ ಮಲ್ತಿರು ಏಪಲ ಅಪರೂಪಾಗ ಒರೆಸುನಾರು ಒರೆಸಂದೆಲ್ಲ ಕೊಡಂಜಿ ನಲೈನ್ ತಿಂಗಳ ಅಣ್ಣಂತ ಇಡೀ ಇಲ್ಲಿ వచ్చంದೆ ಅಂಚ ದೈವದ ಕೋಣೆ ಪ್ರೋಚೋನಿತ್ತಿರು ಬಟ್ ಇಡೀ ಇಲ್ಲಿ వచ్చంದೆ ಆತ ಸಮಯ ಆಂಡ್ ಲಾರಿ ನಡ್ತೀತಿ ಪುಂಡಿಗೆ ತುಲೆತ್ತೆ ಬೆರಕೆ ಮೀನು ಮಲ್ಪರುಂಡು ಬೆರಕೆ ಮೀನು ಸಾರು ಲಾಯ್ಕೊಂಡು ಮೀನು ಒಂದು ಚೂಲಿಗೆ ಎಪ್ಪರುಂಡು ಈ ಒವ್ವಾಂಡಲ ಮಲ್ಲೆ ಚೂಲಿಗೆ ಎಪ್ಪನ ಮೀನು ಗರ್ವ ಇರ್ತೀನಿ ಇಂಕ ಗೊತ್ತುಜಿ ಕೈ ಮಾತು ಏತು ಗರ್ತು ಗರ್ತದ ಪಾಡ್ರಂಡಿಂದ ತಿನ್ನರೆ ಮಾತಿರಲ್ಲ ಲಾಯ್ಕ ಹಾಕೊಂಡು ಹೆಂಗೆ ಗರ್ತದೆ ಹತ್ತಿಗೆ ತಿನ್ನರ ಲಾಯ್ಕ ಅವು ಒಂದು ಮೈಸೂರಿಗೆ ಬರ್ಲಿದುವೆ ಹುಚ್ಚಗಿತ್ತೆ ಮೂಲುಂಡದ ಬರ್ಲು ಎಲ್ಲ ಒಂಚೂರು ಬಲ್ಪನಾಗವೇ ಮುಲ್ಪ ಎರದಂದ ಸಾಧಾರಣದ ತೋಜ್ಜಿ ವಿಜಿನಲ್ಲ ಸಾಧಾರಣದ ತೋಜ್ಜಿ ಬುಗ್ಗುಗು ಎಡ್ಡಾನೆ ನಾನು ಕಾತುಕೊಳ್ಳೋದಿತ್ತೆ ಗದಗ ತಿಕ್ಕು ಪಂಡ್ರದು ಮೀನಿ ಅನ್ನುವಂತ ಗೆತ್ತಿದಿತ್ತೆ ಬೊಕ್ಕ ನಾವೇನು ಪಾಡಿ ದಾಯ ಪನ್ನಾಗ ಮೀನು ಮಲ್ಪನಾಗ ಹೆಂಗ್ ಬೊಕ್ಕ ಚೂರು ತೋಚಿಡು ಅಂಜನೆ ಮೇರು ಬೊಕ್ಕ ಹೆಂಗ್ ಮೀನು ಮಲ್ಪರೆಗೆ ಹೆಲ್ಪ್ ಮಲ್ತಿರು ಯಾನ್ ಮೀನು ಮಲ್ತು ಕೊರ್ಲೆಕ್ಕನ ಮೇರು ಬೊಕ್ಕ ಚೂಲಿಗೆ ಎಪ್ಪರ ಸುರು ಮಲ್ತಿರು ದಾಯ ಪನ್ನ ಹೆಂಗ ನಲೈನ್ ಮೀನ್ದು ಚೂಲಿಗೆ ಎತ್ತದೆ ಹೆಂಗ್ ಬೊಕ್ಕ ಬಿರಿಲ್ ಮತ್ತು ಬೇರೆ ಸುರಾಂಡು ಆತು ಗಟ್ಟಿ ಇತ್ತು ಅದು ಚೂಲಿ ಮೀನೆಂತೂ ಭಾರಿ ಲಾಯ್ಕ್ ಫ್ರೆಶ್ ಇತ್ತು ಅಂಚ ಭಾರಿ ಸಮಯ ಬೊಕ್ಕ ಈ ಒಂಜಿ ಮೀನು ಕಂತೀನಿ ಕಾಂಡೈ ಯಾನಿನ್ನು ಜಾಸ್ತಿ ಮಲ್ತೀನಿ ದಾಯ ಪಂಡ ನೀರು ಇಲ್ಲಡುಲ್ಲರ ഞാനമ്പേ ഗുൽഗ കട്ടറണ്ടെങ്കിൽ ಅದು ನೀರು ಇಲ್ಲಡುಲ್ಲರ ದಯಕ್ಕೆ ಮಲ್ತೀನಿ എനിക്ക് ನೀರು ಕೊಡ್ತೀನಿ ಅವತಿ ರುಚಿ ಗೊತ್ತು ನಿಂಗೆ ಅವು ಮಕ್ಕಳು ಪುಚ್ಚೆಲ್ಲ ಮಾಡಿ ಅದು ಅರ್ಧ ತಿಂದಿದ್ದು ಅದು ತಿಂದ ನೀರು ಕೊಡ್ತಾರೆ ರೇಪ ಕೊದ್ದೆನುಂಡು ಮೀನ್ದ ತುಲೆ ಮೀನ್ದ ರೇಪ ಕೊದ್ದೆನುಂಡಿತ್ತು ಮೀನ್ ಪಾಡ್ರಂಡು ಮೇರ್ ಪಂಡೇರಿ ನನಗೆ ಮೀನನ್ನು ರಡ್ತುಂಡು ಮಲ್ಕೊಂಡು ಕೊಡ್ಚಿಂದ ಪನ ಎಲ್ಲ ಮೀನತೆ ಮಂಚ ರಡ್ತುಂಡು ಕೊಡ್ಚಿ ಇವಾಗ ಈಚು ಮೀನುಂಡು ಅಂಚದು ಇಡೀ ಮಲ್ಲ ಮಲ್ಲ ಮೀನು ಎಪ್ಪಡು ಬಂದಿರು ಹೆಂಗಾಂಡ ಮಲ್ಲ ಮಲ್ಲ ಮೀನು ಹೆಂಗೆ ಇಷ್ಟನೇ ಆಪುಜಿ ಹೆಂಗೆ ತುಂಡು ಮಾಡ್ತದೆ ಇಷ್ಟ ಅದು ಕೆಲವೊಂದು ಮೀನು ಮಸ್ತ್ ತಿನ್ನಿ ಉಂಟು ಮತ್ತು ಕಲರ್ ಬಂದು ಮಲ್ಲನೆ ಎಪ್ಪಡು ಬಂದು ಒಂದೊಂದು ಮೀನಿನ ಪಾಡು ಮೇಲೆ ಕೊರ್ದೆ ಆಯ್ತು ಪಾಪ ಬಾಲದ ನಿನ್ನ ಕೊರ್ದೆ ಕೊರ್ದೆ ಕೊರಾಯ್ಗ ಕೊರಾಯ್ಗ ಆಯ್ ಬಿಡ್ಪೂಜಿ ನನ್ನ ಮಗಿ ಬಿಡ್ಪೂಜಿ ಅಂಚನೆ ಮೇರು ಮಾತ ಕೆಲಸ ಮಾತ ಆಯ್ ಬೊಕ್ಕ ದೈವ ದೇವರೆಗ್ ಪೋನೀರ್ ದೀಪ ಬೊತ್ತದು ಅಂಚನೆ ಕಾಡೆ ಮೇರು ಬರ್ನಗ ಕಡ್ಸಲೆ ಕನದಿತ್ತೆರು ಕುಪ್ಪೆಟ್ಟು ಪಂಜಿರ್ಲಿಗ್ ಒಂಜಿ ಕಡ್ಸಲೆ ಆವಡ್ ಪಂದ್ ಏಪಡ್ ದಿಂಚಿ ಎನ್ನದಿತ್ತೆರು ಅಂಚ ಕಾಡೆ ಕನತೆರು ಎಂಕಲ ಸರ್ಪ್ರೈಸ್ ಆತನಾರು ಕನತಿ ಬೊಕ್ಕನೆ ಎಂಕಲ ಗೊತ್ತಾಯಿನಿ ಅಂಚ ಗೊತ್ತುಜಿ ಎಂಕಲ ಅಂಚ ಅವೇನು ಮನೆ ಮಂಚ ಅವಡ್ ದಿವೋಡು ಪಂದಾಂಡಲ ಕೆಲವು ಕ್ರಮಕ್ಕುಲು ಮಾತೊಲ್ಲ ಅವೇನು ಮಾತ ಮಲ್ತದ ಮನೆ ಮಂಚ ಉಡು ದೀವುಡು ಅಂಚನೆ ಕೊನದು ಕನತದ ದೀಪಿಲಕ ಇಜ್ಜಿ ಅಂಚ ಒಂಜಿ ಏನ ಮಾತ ಅಂದ್ ಕೇಂದೆರ್ ಮೇರು ಎಂಚ ಅವೇನು ಏನ ಪೂರ ಮಲ್ಪೋಡು ಪಂದ್ ಅಂಚ ಕೇಂದೆ ಅವೇನು ಮಲ್ತದ ಆಕ್ರಮಣ ಮಲ್ತದ ಬೊಕ್ಕ ದೈವದ ಮನೆ ಮಂಚ ಉಡು ದೀಪಿನಿಂದ ಅಂಚ ನೀವೊಂಜಿ ಕಡ್ಸಲೇನು ವರಿಯೆಗೆ ತಂದಿಂದಾಲ ಅತ್ತು ಇಡೀ ಕುಟುಂಬದಾಗಲ್ನ ಕಾಸು ಒಟ್ಟಾದು ಆ ಕಾಸಡ್ ಮೇರು
ಕಡ್ಸಲೆಗೆ ತನ್ನಿ ಕಂಚಿದ ಅಂಚ ಕಂಚಿದ ಕಡ್ಸಲೆ ಕುಪ್ಪೆಟ್ ಪಂಜಿರ್ಲೆಗ್ ಒಂಜಿ ಗೆತನೋಡು ಪಂದ್ ಎಣ್ಣೆ ದಿತ್ತೆರ್ ಅಂಚಾದ್ ಇನಿ ಎಂಚನ ಒಂಜಿ ದಿನ ಕೂಡ್ದು ಬತ್ತುಂಡು ಅಂಚಾದ್ ಅವೆನ್ ಕನೈದೆರಾರ್. ಮಾತ ಕೆಲಸ ಆದ್ ಬೊಕ ಉನರೆ ಕುಲ್ಲನಗ ತಡಾಂಡ್ ಅಂಚಾದ್ ಬೊಕ ವೀಡಿಯೋ ಮಲ್ಪರೆ ಪೋತುಜಿ ಅಂಚನೆ ಯಾನ್ ಇನಿತೊಂಜಿ ವೀಡಿಯೋನ ಮುಗಿತೆ ಮೀನ್ದ ಕೈಪೆಂತ್ ಬಾರಿ ಲಾಯ್ಕ್ ಆದಿತ್ತಂಡು ಬೆರಕೆ ಮೀನ್ ಸಾರು ಅಂಚ ಎನ್ನ ವೀಡಿಯೋ ತೋದು ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಸೊಲ್ಮೇಲು ತೊಳುವೇದಿಗೆ ನನ್ನ ಮಿತ್ಲೆ ಇಂಚನೆ ಸಪೋರ್ಟ್ ಕೊರ್ಲೆ ಎನ್ನ ವೀಡಿಯೋ ಸುರುತುಪಿನಗುಲು ಸಬ್ಸ್ಕ್ರೈಬ್ ಆಲೆ ಬರಡಿತ್ತಿನ ಬೆಲ್ ಐಕನ್ ಪ್ರೆಸ್ ಮಲ್ಪ್ಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವಾದ ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್. ಬೈ ಬಾಯ್.